Someshwara ಪುರಸಭಾ ವ್ಯಾಪ್ತಿದ ಕರ್ನಾಟಕ ಕಟುಣಬೊಕ್ಕ ಇತರೆ ನಿರ್ಮಾಣ ಕಾರ್ಮಿಕರಿಗೆ ಆಹಾರ ಸಾಮಗ್ರಿಗಳ ವಿತರಣೆ ಶಾಸಕರು ಯುಟಿ ಖಾದರ್ನ ನೇತೃತ್ವದ ಸೋಮವಾರ ಕಾಂಡೆ ಕೊಲ್ಯ ಸೌಭಾಗ್ಯ ಭವನ ನಡೆತನು. ಆಹಾರ ಸಾಮಗ್ರಿಗಳನ್ನು ಪಟದು ಪಾತೇರ್ನ ಶಾಸಕರು ಯುಟಿ ಖಾದರ್ ತಂಕ್ಲ ಬೆಗ್ಗಡ್ ಚಪ್ಟಾದು ಈ ದೇಶದ ಆರ್ಥಿಕ ಪರಿಸ್ಥಿತಿಗೆ ತಂಕ್ಲನೇ ಆಯ್ನ ಕೊಡುಗೆ ಕೊರ್ನ ಕಾರ್ಮಿಕ ವರ್ಗಲ ನೆಮ್ಮದಿರ್ದು ಸ್ವಾಭಿಮಾನದ ಬೇಲೆ ಮಲ್ತಂಡ ಮಾತ್ರ ದೇಶ ಬಲಿಷ್ಠ ಆಪುಂಡು. ತಂಕ್ಲು ಶಾಸಕರು ಮಂತ್ರಿಲು ಬಲಿಷ್ಠ ಆಂಡ ಸಾಧ್ಯ ಇಚ್ಚಿ ಕಾರ್ಮಿಕರನ ಹಕ್ಕಗೆ ತೊಂದರೆ ಬನ್ನಾಗ ಕಾರ್ಮಿಕರು ಲಕ್ಕದು ಉಂತುಜಿಂಡ ದುಂಬುದ ದಿನಕ್ಲೆಡು ದಿಂಜ ಸಮಸ್ಯೆ ಬರ್ಪುಂಡು ಪಂಡ ತೆರಿಪಾಯರು. ಪ್ರಧಾನಮಂತ್ರಿ ಬಲಿಷ್ಠ ದೇಶ ಬಲಿಷ್ಠ ಆಗಲಿಕ್ಕೆ ಸಾಧ್ಯ ಅಲ್ಲ. ತಮ್ಮ ಬೆವರನ್ನು ಸುರಿಸಿ ಈ ದೇಶದ ಆರ್ಥಿಕ ಪರಿಸ್ಥಿತಿಗೆ ತಮ್ಮದೇ ಕೊಡುಗೆಂತ ಕಾರ್ಮಿಕ ವರ್ಗವು ಕೂಡ ನೆಮ್ಮದಿಯಿಂದ ಸ್ವಾಭಿಮಾನದ ಕೆಲಸವನ್ನು ಮಾಡಿದರೆ ಮಾತ್ರ ಈ ದೇಶ ಬಲಿಷ್ಠವಾಗಲಿಕ್ಕೆ ಸಾಧ್ಯವಾಗ್ತದೆ. ಅದಕ್ಕಾಗಿ ಕಾರ್ಮಿಕ ವರ್ಗಕ್ಕೆ ಬೇರೆ ಬೇರೆ ಕಾನೂನುಗಳು, ಬೇರೆ ಬೇರೆ ಸವಲತ್ತು ಕೊಡುವಂಥ ಕೆಲಸವನ್ನು ಬಂದಂಥ ಸರ್ಕಾರ ಇಲ್ಲಿ ಇವತ್ತು ಮಾಡುವಂಥದ್ದು. ಇವತ್ತು ಕೆಲವು ಕಾನೂನು ಬದಲಾವಣೆ ಮಾಡಿಕೊಂಡು ನಾವು ಭಾಳ ಸ್ಪಷ್ಟವಾಗಿ ನಾವು ಹೇಳಿದ್ದೆವು. ಮುಂಚೆ 8 ಗಂಟೆ ಇತ್ತು ನಿಮ್ಗೆ ಕೆಲಸ ಮಾಡಲಿಕ್ಕೆ, ಈಗ 8 ಗಂಟೆ ಹೋಗಿದ್ರೆ 12 ಗಂಟೆಗೆ ಅಂತ ಕಾನೂನು ಮಾಡಿದ್ದಾರೆ. ಆ ಕಾನೂನನ್ನು ನಾವು ತಡೆ ಹಿಡಬೇಕಂತ ಹೋರಾಟ ಕೂಡ ನಾವು ಮಾಡೋ ವಿಚಾರ ಇದೆ. ಇದಕ್ಕೆ ನೀವು ಕೂಡ ಆಲೋಚನೆ ಮಾಡಬೇಕು. ನಿಮ್ಮ ಹಕ್ಕಿಗೆ ತೊಂದರೆ ಬಂದಾಗ ಕಾರ್ಮಿಕರೆದ್ದು ನಿಲ್ಲದಿದ್ದಲ್ಲಿ ನಿಮಗೆ ಮುಂದಿನ ದಿನಗಳಲ್ಲಿ ಬಹಳಷ್ಟು ಸಮಸ್ಯೆ ಆಗುವಂಥ ವಿಚಾರಗಳು ಇವತ್ತು ಬರ್ತದೆ. ಆದ ಕಾರಣ ಇವತ್ತು ನೀವು ಪ್ರತಿಯೊಂದು ಕಟ್ಟಡ ಕಟ್ಟುವಾಗ, ಈ ಒಂದು ಬಿಲ್ಡಿಂಗ್ ಕಟ್ಟುವಾಗಲೂ ಕೂಡ ಕಾರ್ಮಿಕರ ಕಲ್ಯಾಣ ನಿಧಿ ಇದನ್ನು ಕಟ್ಟಲಿಕ್ಕೆ ಬೆವರು ಸುರಿಸಿದಂಥ ನಿಮ್ಮ ಕಲ್ಯಾಣಕ್ಕೆ ಬೇಕಾಗಿ ಇಷ್ಟು ಪರ್ಸೆಂಟ್ ಟ್ಯಾಕ್ಸನ್ನು ಈ ಕಟ್ಟಡದ ಮಾಲೀಕರು ಕಟ್ಟಬೇಕು. ಅದು ಕಲೆಕ್ಟ್ ಮಾಡಿದ ದುಡ್ಡು ಸುಮಾರು 8,000 ಕೋಟಿ ರೂಪಾಯಿ, ಈಗ 12,000 ರೂಪಾಯಿ ಆಗಿದೆ. ಅಷ್ಟು ಬಿಲ್ಡಿಂಗ್ ಇಡೀ ರಾಜ್ಯದಲ್ಲಿ ಬರೋದು 12,000 ಕೋಟಿ ರೂಪಾಯಿ ಇರ್ತದೆ. ಅದರಿಂದಾಗಿ ಬಹುಶಃ ಬೇರೆ ಬೇರೆ ಸವಲತ್ತು ಜೊತೆ ಈ ಸವಲತ್ತನ್ನು ಕೊಡುವಂಥ ವ್ಯವಸ್ಥೆ ಕೂಡ ಇವತ್ತು ಆಗಿದೆ. ಅದಕ್ಕಾಗಿ ಯಾರೆಲ್ಲ ಕಾರ್ಡ್ ಮಾಡಿದ್ದಾರೆ ನಿಮ್ಮೆಲ್ಲರಿಗೂ ನಾನು ಇವತ್ತು ಅಭಿನಂದಿಸ್ತೇನೆ. ಎರಡನೇದು, ಯಾರು ಇವತ್ತು ಕಾರ್ಡ್ ಮಾಡಿ ರಿನ್ಯೂ ಮಾಡಲಿಲ್ಲ, ದಯವಿಟ್ಟು ನೀವು ರಿನ್ಯೂ ಮಾಡಿಕೊಳ್ಳಿ ಇದರಲ್ಲಿ. ಮೂರನೇದು, ಯಾರು ನೀವು ಕಾರ್ಡ್ ಮಾಡಿದ್ದೀರಿ, ನೀವು ಕಾರ್ಡ್ ಮಾಡಿ ನಾನು ಮೆಂಬರ್ ಆಗ್ತಂದ್ರೆ ಸಮ ಬಂದ ಕೊಟ್ಟದನ್ನು ತಗೊಳ್ಳೋದಲ್ಲದೆ ನಿಕ್ಲೆಗೆ ಮೆಂಬರ್ ಆಗಿ ಬುಕ್ಕ ಕಾರ್ಡ್ ಮಲ್ತಿ ಬುಕ್ಕ ಆಯ್ತು ದಾದ ಹಾಕ್ಕೊಂಡು ಆಯ್ನ ದೊಡ್ಡ ನಿಕ್ಲೆ ಏನು ಆಸಕ್ತಿ ಒಂದು ನಿಜ. ಯಾನು ಕಾರ್ಡ್ ಒಂದು ಮೇರೆ ಮಜಲು ಪೋಲ್ತೇ ಬಂದಾಗ ಅಮ್ಮ ಮತ್ತೆ ಬಂದ್ಕೊಂಡು ಯಾನು ಕಾರ್ಡ್ ಮಲ್ದೆ ಎನ್ನ ಮಗನ ಸ್ಕಾಲರ್ಶಿಪ್ ಬಾರ್ದು ನನ್ನ ಹೆಂಗೆ ಒಂದು ವರ್ಷ ಬೈಜಿದ್ದು ಮತ್ತೆ ಬಿಟ್ಟು ಕೇಳೋಡತ್ತ ನಿಮ್ಗೆ ಹಕ್ಕ ತಗೋಪುನ ಆಯ್ತು ನೆಟ್ ಬೆತ್ತ ಬೆತ್ತ ನಿಕ್ಲೆ ಸವಲತ್ತು ಉಂಟು. ನಿನ್ನ ನಿಕ್ಲು ಬಾರಿ ಆಲೋಚನೆ ಮಾಡ್ಕೊಂಡು ವಿಚಾರ ಮಾಡ್ಕೊಂಡು ನಿಕ್ಲು ವಾಟ್ಸಪ್ ನೆನ್ನ ತಲೆದು ಬಿಡ್ಲಿ ನಿಕ್ಲ ಜೀವನ ಮತ್ತು ನಿನ್ನ ಜೋಕುಲು ಇಂತ ಮಿತ್ತಗನು ರೈತ ಬಗ್ಗೆ ಆಲೋಚನೆ ಮಾಡ್ತಾ ಹೋಗ್ಬೋ ವಿಚಾರ ಮಾತ್ರನೇ ಮಾಡ್ಕೊಳ್ಳಿ. ಇನ್ನು ನಿಕ್ಲೆಗೆ ನೆಟ್ಟ ಕಾರ್ಡ್ ಒಂದು ಮೆಂಬರ್ ಅಂಡ ನಿಕ್ಲೆಗೆ ದಾದಾನ ಕೆಲಸ ಮಾಡ್ಕೊಂಡು ನಿಕ್ಲೆ ನಿಕ್ಲೆ ಕುಟುಂಬಕ್ಕೆ ಕೆಲಸ ಹೆಚ್ಚು ಕಮ್ಮಿ ಅಂಡ ಅಕಳಿಗೆ ಇಲ್ಲರಿಗೂ ಕೆಲಸ ಮಲ್ಪೂಜಿದ ಅಂಡ ಅಕಳು 1 ಲಕ್ಷ ರೂಪಾಯಿ ಆಗ್ತದೆ ಕೊರೋಡು ಸರ್ಕಾರ. ದಾದಾನ ಹೆಚ್ಚು ಕಮ್ಮಿ ಆನು ಬಂಡ 5 ಲಕ್ಷ ಕೊರೋಡು. ನಿಕ್ಲ ಜೋಕು ನಡು ಜೋಕುಲು ಅವ ಆಂಜೋ ಇಪ್ಪು ಪೊಂಜೋಕುಲು ಇಪ್ಪು ಅಕಳು ಮದ್ಮೇನಾಗ 50,000 ರೂಪಾಯಿ ಕೊರೋಡು. ನಿಕ್ಲ ಜೋಕುಲು ನರ್ಸರಿ ಶುರು ಮಲ್ತದ್ದು ನರ್ಸರಿಗೆ 3 ಸಾವಿರ, ಎನ್ಮನ ಎನ್ಮನ ಬನ್ನಾಗ 5 ಸಾವಿರ, ಪತ್ನಿ ಐಬುಕ್ಕ 10 ಸಾವಿರ, ಬೇತೆ ಕಾಲ್ 20 ಸಾವಿರ ಅಂಚೆ ನೀವು ಮೆಡಿಕಲ್ ಕಲ್ಕೊಂಡು ಮುಟ್ಟ ನಿಕ್ಲ ಜೋಕುಲು ಕಲ್ಪ ಈ ತಿಂಗಳು ಅಕಲು ನಿಕ್ಲಿಗೆ ವರ್ಷಕ್ಕೆ ಕೊರೋಡೆ ಅವು ನಿಕ್ಲ ಹಕ್ಕು ಧರ್ಮ ಕೊರ್ಪನತ್ತು ಅವು ನಿಕ್ಲು ಕೇಂದ್ರ ವ್ಯವಸ್ಥೆನಿ ಅವು ಆಯ್ತು ಬುಕ್ಕ ನಿಕ್ಲೆಗೆ ಏರಗಾನ ನೀವು ಹುಷಾರಿ ಜಿಂದ ಬಂಡ ಆ ನೆನ್ನು ನಿಕ್ಲೆಗೆ ESI ಆಸ್ಪತ್ರೆ ಹಿಡಿದು ಸ್ಕೀಮ್ ಮುಖಾಂತರ ಫ್ರೀ ಆದ ಮಲ್ಪು. ಯಾನು ವಸತಿ ಸಚಿವನಾದಾಗ ಯಾನು ಲೇಬರ್ ಮಂತ್ರಿ ಪಾತ್ರದ ಚರ್ಚೆ ಮಾಡ್ತದ್ದು ಅಪ್ಪ ನಮ್ಮ ಪಾವಗಡದ ವೆಂಕಟ ಮುನಿಯಪ್ಪ ಚರ್ಚೆ ಮಾಡ್ದು ಬಂಡ ನಿಕ್ಲ ಈತ ಕಾಸು ಉಂಡತ್ತ ಇಲ್ಲಿ ಕಟ್ಟಲ್ಲ ಕೊರ್ಲಿ ಎನ್ಮ ಸಾವಿರ 16 ಸಾವಿರ ಕೋಟಿ ದೀದು ಅಪ್ಪಲೇಟ್ ಇಲ್ಲಿತ್ತಂದ್ರೆ ಬಲಿ ಬಂದಾಗ ಇಲ್ಲ ಮಕ್ಕಳಿಗೆ ಬ್ಯಾಕ ಸ್ಕೀಮ್ ನಿಕ್ಲು ಪಂಚಾಯತ್ಗೆ ಏತು ಕೊರ್ಕೊಂಡು ಹೋಗೊತ್ತುಜ್ಜಿ ಸರಿ ದುಡ್ಡು ಬರ್ಪುಜ್ಜಿ ಐದು ನಿಕ್ಲು ಹೌಸಿಂಗ್ ಸ್ಕೀಮ್ಲ ಮಲ್ಪೊಡು ಬಂದ ಯಾರಪ್ಪ 5 ಲಕ್ಷ ಏರು ಕಟ್ಟುವೇರು ದಿಕ್ಕಲ ಕಾರ್ಮಿಕರು ಅಕಲೆಗೆ 5 ಲಕ್ಷ ಇಲ್ಲು ಕೊರಡು ಒಂದು ಒಂದು ಸಿಸ್ಟಮ್ ಅದು ವಸತಿ ನಿಗಮದ ಮುಖಾಂತರ ಬರ ಯೋಜನೆ ರೂಪ ಮಲ್ದಿದ್ದ ಜಾರಿ ಬೈದನ ಅಧಿಕಾರಿ ಯಾರು ಇಲ್ಲ ಹೌಸ್ ಯಾರು ಕೇಂದ್ರ ಬನ್ಪೆ ಅವು ಇನಿಜಿಯನ್ನ ಅವೆಲ್ಲ ಕಾನೂನ್ಲ ಬರ್ಪುಂಡು ಅವು ಎಂಕುಲು ಬರ್ಪಾವ ಹೆಚ್ಚಲ್ಲ ಆಡ ಐಕ್ ಬೋರ್ಡ್ ಏನಂಚಿನ ಕಣ್ಣಾತನ ಬೈದಿ ಕೊರ್ತಿಯಾರು ಇದು ಪೂರ ಮುಗಿಯಾರು ನಮ್ಮ ಮೀಟಿಂಗ್ ಬಂದು ಏರು ಪೂರ ಅರ್ಜಿ ಪಾಡ್ದೆ ಅದು ಸೊ ಅಕ್ಲನ ಒಂದು ಚರ್ಚೆ ಮಲ್ಪುಗ ನೆಕ್ಸ್ಟ್ ನಮ್ಮ ಅರ್ಜಿ ಪಾಡ್ನಾಕ ವಿಚಾರ ಮಲ್ಪುಗ. ಎಂಕಲ ಉದ್ದೇಶ ಆದ ನಿಕ್ಕುಲೆತ್ತ ಪೂರ ಸವಲತ್ತು ದೆತ್ತೊಂಚಿನ ಅವಕಾಶಲ ಮಲ್ತೋಡು ಬಂದು ನಿಕ್ಲೆನ ಪೂರ ಬೆಳಕೇಂದು ಅವು ಅರ್ಥಾಂದೆ ಬ್ಯಾತೆಗ್ಲೆಲ್ಲ ನಮ್ಮ ಮೆಂಬರ್ ಮಲ್ಪೆರ್ ನಿಕ್ಕುಲು ಪನೋಡು ನಿಕ್ಕುಲು ಮಾತ್ರ ಅತ್ತು ನಿಕ್ಲ ಕುಟುಂಬದ ಬೇತೆ ಜೋಕುಲು ಇತ್ತಲ್ಲ ಮಲ್ಪುಲೆ ನಿಕ್ಲ ನೆರಕರದಕ್ಲೆ ಮೆಂಬರ್ ಮಲ್ಪುಡು ಐಕ್ ಬೋಡೆ ನಂಜಿ ಎಂಕುಲು ಫ್ರೀ ನಂಜಿ ಕ್ಯಾಂಪ್ಲ ಬೋಡ ಮೂಲಂಜಿ ವ್ಯವಸ್ಥೆ ಮಲ್ಪುಗ ಜನಪುರ ಕರ್ಪುಡ್ದು ಅప్పుడు ಬರ್ತದೆ ಕ್ಯಾಂಪ್ ಮಲ್ಪುಗ ಪೋಪುನ ಅವು ಒಂಜಿ ಇದು ತಯಾರಾದವು. ನಮ್ಮ ಎಲ್ಲ ಸಮಸ್ಯೆಯನ್ನು ಬಗೆಹರಿಸಬೇಕಾದ್ರೆ ನಾವು ಜನಪ್ರತಿ ಎಂಕುಲು ಎಮ್ ಎಲ್ ಎನಕ್ಕುಲು ಜನಪ್ರತಿನಿಧಿಗಳು ಸರ್ಕಾರ ಸವಲತ್ತನ್ನು ಎಂಕ್ಲೆ ಎಡ್ಡೆ ರೀತಿಯಲ್ಲಿ ಮುಟ್ಟಾವಣಂತ ವ್ಯವಸ್ಥೆ ಮಲ್ಪೊಲಿ. ಎಡ್ಡೆಡ್ಡೆ ಯೋಜನೆ ಸರ್ಕಾರ ಮಲ್ತನ ಎಡ್ಡೆಡ್ಡೆ ಯೋಜನೆ ಇಕ್ಲೆ ಮುಟ್ಟಾವಲಿ ದಾಲ ಯೋಜನೆ ಮಲ್ತಿನ ವಂಚನೆ ಇಟ್ಟೆ ಬಾಕಿ ಅಂಶ ಪರಿಸ್ಥಿತಿ ಆಗ್ತದೆ. ನಿಕ್ಲೆನ ಪೂರಾ ಸಮಸ್ಯೆ ಬಗೆಹರಿಸೋಡ ನಿಕ್ಲ ಪ್ರಾಯನಾಗ ನಿಕ್ಲ ನೆಮ್ಮದಿಯ ಜೀವನ ನಿಕ್ಲಿಗೆ ಬರೋಡ ನಿಕ್ಲ ಜೋಕ್ಲ ಮಿತ್ತ ನಿಕ್ಲ ವಿಶ್ವಾಸದಿಲ್ಲ ಮತ್ತೇನು ಮಿತ್ತ ವಿಶ್ವಾಸ ದಿವಚ್ಚು ನಿಕ್ಲ ಜೋಕ್ಲ ಮಿತ್ತ ವಿಶ್ವಾಸದಿಲ್ಲ ಅಕ್ಲೆಗೆ ಕಷ್ಟ ಮತ್ತು ನಿಕ್ಕಲು ಕಲ್ಪಾಲೆ ಆ ಕಲ್ತಿ ಬುಕ್ಕ ನಿಕ್ಲ ಪೂರಾ ಸಮಸ್ಯೆ ಆಟೋಮೆಟಿಕ್ ಒಂಜೊಂಜೇನೆ ಸಮಸ್ಯೆ ಬಗೆಹರಿ ಮಲ್ತೊಂದು ಬರಬೇಕು ಇತಿಹಾಸ ಎಂಕು ತೂತಿನ ಮಟ್ಟ. ಸೊ ನಿಕ್ಲ ಜೋಕ್ಲೆಗೆ ಶಿಕ್ಷಣ ಕೊರ್ಪುನಂಚಿನ ಯೋಜನೆ ನಿಕ್ಲು ಪೂರಾ ಮಲ್ಪೊಡೆ. ಒಂಜಿ ರಿಕ್ಷಾ ಡ್ರೈವರ್ ಬತ್ತಿದ್ದೆ ರಿಕ್ಷಾ ಮಾರ್ಕೆಟ್ ಉಂಡು ದಾಲ ಆಯ್ತು ಬಂದು ಯಾನು ಸೀದಾ ಬೀದರ್ ಬಾಡೆ ಒಂದು ವರ್ಷ ಆಯ್ತು ಫ್ರೀ ಎಜುಕೇಷನ್ ಐತೆ ಬ್ಯಾಂಗ್ಳೂರ್ ಮೆಡಿಕಲ್ ಕಾಲೇಜಲ್ಲಿ MBBS ಮತ್ತೊಂದು ಏತೋ ಜನ ಐದಾದ್ರ ಈ ಒಂದು ಅವಕಾಶ ನಿಕ್ಲು ಬುಡ್ರೆ ಬೋಚ್. Second PUC pass ಆಗಿ ಬುಕ್ಕಲಂಚನೆ ಯಾರು ಸದಾರ ತಗೊಂದುಲ್ಲೆ ಏರ್ ಅಕ್ಲ ಪಪ್ಪಮ್ಮ ಕಲ್ತಿದ್ದಾರೆ ಅಕ್ಕಲು ಸಾಯ ಒಪ್ಪೇರು ಇತ್ತಿಂದ commerce arts market ಉಂಟು ಯಾ ಪಂಪಕ್ಕೆ ನಿಕ್ಲೆ ಮಾ ಬೇತೆ ಬೇತೆ ಕೋರ್ಸ್ ಉಂಡು ನಿಕ್ಲೆ ಬೇತೆ ಬೇತೆ ಯೋಜನೆ ನಿಕ್ಲಾಗ ಮಿನಿ ಗೊತ್ತಿ ದಾಯ ಕೇಳಿ ಎಂಗ್ಲೆಂಡ್ ಮತ್ತೆ ಕೇಳಲೆ ಎಂಗ್ಲೆಂಡ್ ಪಂದಗೋರ್ಪ ನಿಲ್ದ ಸಾಕಾರ ಕೂಡ ಸಾಕಾರ ಮಲ್ಪ ನಿಕ್ಲೆ ಸೀಟ್ ಪಾತ್ರ ಸೀಟ್ಲ ಪಾತೇರು ಅವು ನಮ್ಮ ಕೆಲಸ ಆ ನಿಕ್ಕುಲೆತ್ತ ಪ್ರಯೋಜನ ಎತ್ತನ ವ್ಯವಸ್ಥೆ ಮಲ್ಪಲೆ ಯಾರು ಇತ್ತನೆ ಬಂತೆ ಕಾಸ ಜೋಪುಲಿ ಕಾಸು ಇತ್ತನ ಜೋಪುಲಿ ಏರಿದ ಮಲ್ಲ ಜನಾತ ಮಲ್ಲ ಕಲ್ತಿದ್ರಲ್ಲ ಹೆಚ್ಚು ಇನ್ನು ಏರಾದ ಕಲ್ತದ ಮಲ್ಲ ಜನಾದ ಇತ್ತನ ఆయన ಇತಿಹಾಸ ತೂನಾಗ ఆయన ಒಂಜೆ ಬಾರಿ ಕಷ್ಟಡೆ ಕಲ್ತದೆ ಅದು ఆయన ಪೊಪ್ಪಮ್ಮನ ಮಕ್ಕಳು ಬಾರಿ ಕಷ್ಟಡೆ ಕಲ್ತದ ಮಿತ್ತ ಬೈದಿನ ಬಡವರ ಮಕ್ಕಳೇ ಕಲ್ತದಲ್ಲದೆ ಶ್ರೀಮಂತರ ಮಕ್ಕಳು ಜಾಸ್ತಿ ಏನು ದುಡ್ಡಿದ್ದವರ ಮಕ್ಕಳು ಕಲ್ತದ್ದು ಕಡಿಮೆ ಇರ್ಬೋದು, ಪರ್ಸೆಂಟೇಜ್ ಕಡಿಮೆ. ಆದಾಗ ಎಲ್ಲರಿಗೂ ಕೂಡ ಸದಾವಕಾಶ ಇದೆ. ಇದನ್ನು ನೀವು ಇದನ್ನು ಭಾಳಷ್ಟು ಜಾಗ್ರತೆಯಿಂದ ನೋಡಬೇಕಂತ ನಮ್ಮ ಕಲಕಲಿಯ ವಿನಂತಿ. ಇದರಲ್ಲಿ ಆದ ಕಾರಣಕ್ಕೆ ಏನು ಕ್ರಾಂತಿಕಾರಿ ಬದಲಾವಣೆ ಆಗ್ತದೆ. ಇವಾಗ ಸೆಕೆಂಡ್ PUC ಪಾಸಾದರೆ ಕೂಡ ನಿಮಗೆ ಬೇರೆ ಬೇರೆ ಕೋರ್ಸ್ಗಳಿದೆ, ಬೇರೆ ಬೇರೆ ಅವಕಾಶಗಳಿದೆ. ದಯವಿಟ್ಟು ನೀವೆಲ್ಲರೂ ಕೂಡ ಉತ್ತಮವಾದ ಕೋರ್ಸ್ಗೆ ಸೇರಿ ನಿಮ್ಮ ಮಕ್ಕಳನ್ನು ಸೇರಿಸಿ. ನಿಮ್ಗೆ ಏನಾದರೂ ಸಹಕಾರ ಬೇಕಿದೆ ದಯವಿಟ್ಟು ನಮ್ಮನ್ನು ಸಂಪರ್ಕಿಸಿ. ಒಂದು ಫ್ಲಾಟ್ ಎಡ್ಡೆ ರೀತಿಯಲ್ಲಿ ಹೃದಯಪಣೆ ನಾನು ಈತ ಬಂಗ ಮತ್ತು ಮತ್ತೆ ಮಿತ್ತ ಮತ್ತೆ ಎಲ್ಲ ಪಪ್ಪ ಅಮ್ಮ ಐಕ್ಬೋಡು ಅಕ್ಕಳು ಎಡ್ಡೆಡ್ ಇಪ್ಪಡು ಬಂದು ತುಲೆ ಒಂಜಿ ಕಲ್ತೆ ಇರ್ತದೆ ಮಗಳು ಏತ್ ಒಂಜಿ ಬದಲಾವಣೆ ಬರ್ತದೆ ತುಲೆ ನನ್ನ ಅಕ್ಕಲ ಜೋಕುಲು ಮೆಡಿಕಲ್ ಇಂಜಿನಿಯರ್ ಒಂದು. ಸೊ ಏತೇ ಕಷ್ಟ ಅಂಡಲ್ಲ ನಿಕ್ಲ ಜೋಕ್ಲೆಯನ್ನು ಕಲ್ಪಾವಣೆ ವ್ಯವಸ್ಥೆಗೆ ಒಳ್ಳೆ ನಿಕ್ಲ ಐತ ಬಗ್ಗೆ ಆಲೋಚನೆ ಮಾಡ್ಕೊಳ್ಳೋ ವಿಚಾರವನ್ನು ಮಲ್ಕೊಂಡು ಬಂದ ಕೇಳೋದು ಐತ ನಿಕ್ಲೆ ಪೂರನ್ನ ಶುಭಾಶಯ ಪಡೊಂದು ನಿಕ್ಲೆ ಪೂರ ಅಭಿನಂದನೆ ಮಲ್ತೊಂದು ಬಹುಶಃ ನಿನ್ನ ನಿಕ್ಕಲ್ ಪೂರ ಆಯ್ತಾ ಪ್ರಯೋಜನ ದೇತೊಂದು ದುಂಬುಗ ದಾದ ಸವಲತ್ತುಂಡ ಐನ ಮೀಟಿಂಗ್ ದಾದ ನಿಕ್ಲ ಸಮಸ್ಯೆ ಇತ್ತಂಡ ದಯಮಾಂತ ನಿಕ್ಕುಲು ಎಂಗ್ಲನ ಆ ಒಂದು ಸಹಕಾರ ದೆಪ್ಪನಂಚಿನ ವ್ಯವಸ್ಥೆ ನಿಕ್ಕುಲು ಮಲ್ಪುಲೆ ಬೊಕ ನಿಕ್ಲ ವಾ ವಾಟ್ಸಪ್ಗುಲ ವಾ ನಿಕ್ಕಲು ದಯಮದ ಐತ ಬಿತ್ತ ಪಿರಾಡು ಪೋಜ ಪೂರ ಬರ್ಪುನೆ ಅರ್ಧ ಬರ್ದ ಸುಳ್ಳು ಆಯ್ತು ಐಕೆ ಎಂಗ್ಲ ಮಂಡೆ ನಿಕ್ಲೆಗೆ ಸಮಾಧಾನ ನಿಪ್ಪಾಡು ಪೂರ ಸೀಕ್ ಬರ್ಪುನಿ ಮಂಡೆ ಬೆಚ್ಚಾಡು ಪೂರಾ ಸೀಕ್ ಮರ್ತುಂಡು ಮಂಡೆ ಬೆಚ್ಚ ಕೊಂಚಿ ಮಾಡ್ತಿದ್ವಿ ಮಂಡೆ ಬೆಚ್ಚನ ಸರಿ ಮಾಡ್ಕೊಳಂಡ ಆಯ್ತು ಅದು ಸಮಾಧಾನ ಏನು చెప్పుకోడు ಬಂದು ಆಲೋಚನೆ ಮಲ್ಕೊಂಡು ಹೋಗ್ಕೊಂಡು ವ್ಯವಸ್ಥೆ ದಿಕ್ಕುಲು ಮಲ್ಕೊಂಡು ಯಾನ್ ದಯಾ ಪನ್ಕೊಂಡು ಪಂಡ ದಿಕ್ಲೆ ಬೇತೆ ಮೂಲ ಸೋಮೇಶ ದಿಕ್ಲೆ ಕೈತಾರೆ ತೊಕ್ಕೊಡ್ದ ಕೈತಾರೆ ಯಾನೊಂಜಿ ರಟ್ಟು ಧ್ಯಾನ ಬೈನ್ ಬಾಲ ಮಣ್ಣ ಬೆಚ್ಚ ಹೋಗಿ ಯಾನೊಂಜಿ ರಟ್ಟು ಮೂರು ತೂಪ ತೂವೊಂದುಲ್ಲೆ ಚೆಂಬುಗುಡ್ಡೆ ಸ್ಮಶಾನದ ಬಗ್ಗೆ ಆಗಿ ಕಡೆಗೆ ಔಜಾಗಿ ಯಾನ್ ಪಂಡ ಮುಗಿ ದಾದ ಅವಸ್ಥೆ ಯಾನ್ ಕೇಳಿದೆ ಆಯ್ತಾ ನಿಜವಾಗಿ ನಿಕ್ಲೆಗೆ ಮಾತ್ರ ಬಂದ ನಿಕ್ಲೆ ಕೈತಾರೆ ನಿಕ್ಲೆ ಗೊತ್ತು ಬೋಡು ನಿಕ್ಲೆ ಆಯ್ತು ಗೊತ್ತಿದ್ದ ಸತ್ಯ ಅದ ನಿಜವಾದ ವಿಚಾರ ಐನು ಇದ್ದ ಡೆವಲಪ್ಮೆಂಟ್ ಇಲ್ಲ ಹಿಂಗೆ ನಗರಸಭೆ ದುಡ್ಡು ಕೊಡ್ದು ಮರ್ತಿದ್ರಿ I ಕಂಪೂರ ಇಡೀ ನಿಕ್ಲ ಸೋಮೇಶ್ವರ ಪೈಪ್ ಲೈನ್ ನಿಕ್ಲು ಪಾಪನ ತೋಂದು ಪೋಯಾರ ಮಲ್ಲ ಮಲ್ಲ ಪೈಪ್ ಆಡಿದ್ದೀರ ಈಗ ನಿಕ್ಲೆಗ್ ಪೂರ ಕುಡ್ಲಾಡೆಂಚ ನೀರು ತಿಕ್ಕೋಡ ಅಂಚನೆ ನಮ್ಮ ಕ್ಷೇತ್ರದ ಹಳ್ಳಿ ತಕ್ಕಲೆಲ್ಲ ನೀರು ತಿಕ್ಕೋಡು ಬಂದು ಯಾನು ಮೆಂತ ಏನಪ್ಪಗ ಅವು ಸ್ಯಾಂಕ್ಷನ್ ಬಂದು ಕೆಲಸ ಅವನು ಉಂಟು ಡ್ಯಾಮ್ ಹೊಡೆದೆ ನೀರು ನೀರು ಬರ್ತದೆ ಉಲ್ಲಾಲ ಪ್ರದೇಶಕ್ಕೆ ದೊಡ್ಡ ಒಂಜಿ ಟ್ಯಾಂಕ್ ಆವಡು ಪಂಡಾಗ ನಮ್ಮ ಚೆಂಬುಗುಡ್ಡೆ ಟ್ಯಾಂಕ್ ಜಾಗ ಫಿಕ್ಸ್ ಮಾಡ್ತೇವೆ ಇಂಜಿನಿಯರ್ನ ಅಡೆ ಪೋದು ಅವು ನಮ್ಮ ಸ್ಮಶಾನದ ಕೈ ತಲಿಪುನ ಜಾಗ ಅಪ್ಪ ಸ್ಮಶಾನದ ಅಧ್ಯಕ್ಷರನ್ನ ಪೂರ ಪಾತೇವೆ ಅಧ್ಯಕ್ಷರು ಚಂದ್ರ ಸುಳ್ಳೆಲ್ ಉಳ್ಳದು ಸಾಕ್ಷಿ ಸುರೇಶ್ ಭಟ್ನಾಗರ್ ಸದಸ್ಯರು ಶ್ರೀಯಾನ್ ಬುಕ್ಕ ಮೆಂಡಲ್ ಇದು ನಾಲ್ಕೈದು ಜನ ಪೂರ ಇರ್ತಾರೆ ಮೀಟಿಂಗ್. ಅಕುಲು ಪಂಡೇರು ಕೂಲ ಪರ್ಪ ನೀರು ಗತ್ತ ನಂಬರ್ದಾಲ ಅಭ್ಯಂತರ ಇಜ್ಜಿ M L A ಎಂಗ್ಲೊಂಜಿ compound wall ಕಟ್ಟದು ಕೊರ್ಲಿ ಅವು ಮಲ್ಪುಗ ಐದು ಬಗ್ಗೆ ಡೆವಲಪ್ ಇರಲಿ ಅವ್ಲ ಮಲ್ಪಾಗ ಬೊಕ್ಕ ಪಂಡೇರು ಎಂಕ್ ಮೂಲ ಒಂಜಿ ವಿದ್ಯುತ್ ಚಿತ್ತಾಗರ ಬೋರ್ಡು ಕರೆಂಟ್ದ ಮೂಲ ಒಲ್ಲ ಇಜ್ಜಿ ಅವು ಒಂಜಿ ಇರ್ ಮಲ್ತು ಕೊರಡು ಯಾಪ ಎಂಕ್ಲ ಆಲೋಚನೆ ಮಲ್ಪೋಡು ಬಂದು ಏನು ಹೂವನ ರೀತಿ ನಾನು ಮಲ್ಪೆ ಅಂತ ಬಂದು ಅವು ಬಂದಂಗೆ ಬತ್ತೆ ಯಾನ್ ಮನದಾನಿ ಡಿ ಸಿಗೆ ಫೋನ್ ಮಲ್ತು ಪಂಡೆ ಆ ಇಂಚಿನ ಜಾಗೆ ಬಿಡ್ತೇವೆ ಅಕ್ಲೆಗೆ ಅಂಚಾನ ಮನಿ ಮಲ್ತದ್ದು Covid Covid time ಕಾಸು ಪತ್ತಿ ಮೂನು ಸರ್ಕಾರದ ಐನು ಓಲೋಲ್ ಕಾಜೆ ಮೂಲ ಖರ್ಚು ಮಾಡ್ಕೊಂಡು ಮೂಲ ಮಲ್ಪಡ್ದೆ ಮೂಲ ಹಿಂಗೆ ನಾಲೈನ ಆಸ್ಪತ್ರೆ ಉಂಡು ಒಲ್ತಲ್ದ ಕುಲ್ಲ ಬರ್ಪೇರು ಬೊಕ್ಕ ಈ ಒಂದು ಜಾಗ ಸೂಕ್ತ ಜಾಗ ಬಂಡ ಡೀಸೆಲ್ ಮನದಾಗ ಡೀಸೆಲ್ ಎತ್ತೊ ಬತ್ತೆ ಅಪ್ಪಗಲ ಈ ಕಮಿಟಿ ದಕ್ಕುಲು ಇತ್ತೇರು ಈ ರಡ್ಡು ಜಾಗ ಎಲ್ಲ ಎಂಕುಲು ತೂಯ ಒಂಜಿ ಇತ್ತೆಪ್ಪನ ಮಿತ್ತು ನನಗೆ ತಿರ್ತುಂಡು ಯಾಪನ ಜಾಗ ತಿಂಗಳು ಹೋಲ್ಲ ನನಗೆ ಹೋಲ್ಲ ಮಲ್ಪಲೆ ಬಂದೆ ಡಿ ಸಿ ಪೋದು ಇನ್ಫೋಸಿಸ್ ಅಕ್ಲೆಲ್ಲ ಲೆತ್ತದು ಕುಲ್ಲುದು M L ಎಂಚ ಪಂತೇರು ಅವು ಒಂಜಿ ಕೊರಡು ಅಲೆಗೆಲ್ಲ ಉಳ್ಳಾಲ ಆಸ್ಪತ್ರೆ ಆಕ್ಸಿಜನ್ ಕೊಡು ಬಂದಾಗ ಇನ್ಫೋಸಿಸ್ದ ಹರೀಶರು ನಿಂಗಳ ಕುಂಪಲಡೆ ಉಳ್ಳೇರು ಆರ್ ಎಂಕ್ ಫೋನ್ ಮಲ್ತ ಪಂಡೆ ರಡ್ಡು ಎಮ್ ಎಲ್ ರಡ್ಡು ಕೊರ್ರೆ ಆಪುಜಿ ಹೋವಣ ಒಂಜಿ ಕೊರ್ಪ ನಿನ್ನ ಪಂಡಾಗ ಯಾಪ ನಾವು ಮರ ಪಂಡೆ ವಿದ್ಯುತ್ ಚಿತ್ತ ಆಗೋರ ಕೊರ್ಲೆ ಆಸ್ಪತ್ರೆ ಕೊಡದೆ ಬೇದ ಹೋಗೋಣ ವ್ಯವಸ್ಥೆ ಮಲ್ಪೆ ಪಂಡೆ ಆವು ಪಂದು ವ್ಯವಸ್ಥೆ ಪಂಡು ಮನದ ನಕಲ ಇಂಜಿನಿಯರ್ಲೆ ತೊಂಬತ್ತೇರು ಏನಾರು ಅಪ್ಪ ಮುಕ್ಕಳು ಇತ್ತಿರು ಜಾಗೆ ಪೂರ ತುಯ್ಯರು ರಡ್ಡು ಜಾಗೆ ಅಂತ ಇಂಜಿನಿಯರ್ ಬಂಡೇರು ಮೂಲ ಅಪ್ಪಣ ಬೇರೆ 80 ಲಕ್ಷ ಖರ್ಚು ಜಾಸ್ತಿ 50 ಜಾಸ್ತಿ ಖರ್ಚು ಆಪುಂಡು ಇದು ಸ್ಯಾಂಕ್ಷನ್ ಇತ್ತನ 1.5 ಕೋಟಿ ಆಪುಂಡು ಮಿತ್ತು ಮಲ್ಪುಣಂತ ಈ ತೆಂಗುಳು ಮಿತ್ತೆ ಮಲ್ಪ ನಮ್ಮ ಜಾಗದ ನಿಕುಲ್ ನಿಕುಲ್ ತೀರ್ಮಾನ ಮಲ್ಪಲೆ ಬಂದು ಅಧ್ಯಕ್ಷರ ಮುಖಗಡೆ ಪಂಡ ಪಿರ ಇಂಜಿನಿಯರ್ ಬರ್ತದೆ ಅಂಚನೆ ಪಂಡೇರು ಐಕು ಒತ್ತುದು ಸಮಿತಿ ದಾಕು ಲೆಟರ್ ಕೊರಿಯರು ಆ ಮೂಲು ಮಲ್ಪಲೆ ಡಿ ಸಿ ಬತ್ತು ತೂಯೆ ಜ್ಞಾನ ತೂತಸ್ತು ಅವೇ ಎತ್ತೆ ಜಾಗ ಬಂದು ಸಮಿತಿ ದಾಕು ಐಕು ಲೆಟರ್ ಕೊರಿಯರು ಸಮಿತಿದ ಲೆಟರ್ ಕೊರ್ನಾಯ್ತು ನಗರಸಭೆದಕ್ಕೂ ಪರ್ಮಿಷನ್ ಕೊರಿಯರು ಪರ್ಮಿಷನ್ ಕೊರ್ದು ಪೂರ ಆನಾಗ ಐನು ಸರ್ ಸ್ಟಾರ್ಟ್ ಮಲ್ಪೆರೆ ಬನ್ನಾಗ ಎಲ್ಲರ ಬಂಡೇರು ಶನಿವಾರ ಶಂಕುಸ್ಥಾಪನೆ ಮಲ್ಪುಗ ನಾವು ಬಂದೆ ಬುಕ್ಕ ಫೋನ್ ಮಲ್ತು ಬಂಡೇರು ಉತ್ಸವ ಸಚಿವರು ಇಜ್ಜರಿಗೆ ಆರು ಎಲ್ಲಂಜಿ ಬರ್ಪೇರಿಗೆ ಆ ವಾರ ಬತ್ತಿನ ಹಬ್ಬಗ ಮಲ್ಪುಗ ಐದು ಮುಖ ಹೆಂಗೆ ನಾನು ವಾಟ್ಸಪ್ ಅಂಚಿ ಇಂಚಿ ಇಂತಿದ್ದು ಪೂರ ಇತ್ತೆ 1.5 ಕೋಟಿ ಕೊರ್ಪಣೆ ಎಂಗ್ಲೆ ಮಲ್ಲ ವಿಷಯ ಅದೇನು ಬುಕ್ಕ ಐದು ಅಕ್ಲ ಅಕ್ಲ ಜಾಗ ಅಕ್ಲ ಅಕ್ಲ ಪುದರ ಮಲ್ಪನ ದುಂಬೆ ಪೂರಕ್ಲಾಗ್ಲೇನು ಬರೆದು ಕೊಡ್ತಾರೆ ಎಂಗ್ಲೆ ಬುಕ್ಕೆಲ್ಲ ಬೇಜಾರಾಪುಂದಾದ ಜಾಗ ಉಲೇ ಬಾಡದು ಉತ್ತೇರು ಎನ್ನ ಅಮ್ಮೇಲೆ ಎರ್ಪತ್ರ ಅಡ್ಡಡ್ದು ಎಮ್ಮೇಲೆ 1 ಇಂಚು ಜಾಗ ಉಲ್ಲ ಎಂಗ್ಲೇನ ಅನ್ಯಾಯ ಅನ್ಯಾಯ ಮಲ್ಪರೆ ಪೋತು ಯಾನು 7 5 ವರ್ಷ ಯಾನು ಮಂತ್ರಿ ಆದಿತ್ತೆ ನಮ್ಮ ಸರ್ಕಾರ ಅಪದ ಹಾಲೆಂಗ್ಲೇರ ಉಪದ್ರ ಮಾಡ್ತಾರಲ್ಲ ಪೋತುಚ್ಚು ಇಡೀ ಯಾನು ಜಿಲ್ಲೆ ಉಸ್ತುವಾರಿ ಸಚಿವ ಇರ್ತದೆ ಎಂಗ್ಲ ಸರ್ಕಾರ ಇರ್ತದೆ ಯಾನ ಇಡೀ ಕಂಟ್ರೋಲ್ ಇತ್ತು ಎಂಗ್ಲೆ ದಾಲ ಮಲ್ಕೊಳ್ಳಿದ್ದೀನಿ ಉಸ್ತುವಾರಿ ಸಚಿವ ಆದಿಪ್ಪನಾಗ ಎಂಗ್ಲ ಏರಿಯಾಗ ಉಪದ್ರ ಕೊರಲ್ಲ ಪೋತಿದ್ದೆ ಮೋಸ ಮಾಡ್ಬಾರಲ್ಲ ಪೋತುತ್ತೆ ಮುಖ್ಯ ಬರೀತಾನೆ ಎಮ್ ಎಲ್ ಇರ್ತದೆ ಅಕ್ಲ ಸರ್ಕಾರ ಇರ್ತದೆ ಇದಕ್ಕೆ ರಾಜ್ಯಕ್ಕೆ ಅಗತ್ಯ ಉಂಡ ಇನ್ನೊಂದು ಮನುಷ್ಯತ್ವ ಒಂಜಿ ವಿಚಾರ ಮಾಡ್ತಾರ ಎಂಗುಲ್ ದಾಕ ಬಂಡ ಕೆಲಸ ಮಲ್ತೊಂದು ಪೋಣಾಗ ಇಂಚ ಕೆಲ ಎಂಗ್ಲ ಕೆಲಸ ಇಂಟ್ರೆಸ್ಟ್ ಇಲ್ಲ ದುಂಬು ಐಟ್ ಏರಾಂಡ ನಿಕ್ಲ ಸೋದರನ ಹೆಚ್ಚು ಕಮ್ಮಿ ಆಂಡ ಹೊರವನ 3,500 ರೂಪಾಯಿ ಕಟ್ಟು ನೆಕ್ 100 ರೂಪಾಯಿ ಕನಕಪುರ ಸೇರಿತು 3,500 ಕನಕಪುರ ಸೇರ್ತಾ ಇದ್ದು 3,500 ಇತ್ತ ಗುರು ಇಂದು ಆಂಡ 100 ರೂಪಾಯಿ ಆಪು ಅದನ್ನು ಪೊಲ್ಯೂಷನ್ ಇಪ್ಪಿತ್ತು ಅವು ಜನಕ್ಲ ಈ ಉದ್ದೇಶ ಮಲ್ಪಿನ ಅಂತಂದೆ ಐದು ಈ ಒಂದು ವಿಚಾರ ಓಲ ವಿಚಾರ ಅಲ್ಲ ವಾಟ್ಸಪ್ ಆಂಡ್ ರಡ್ಲೆ ಇಪ್ಪುಂಡು ಅವು ಬೋಡು ಅವು ಮಂತಡು ನೆಕ್ ಐದು ಆದ್ರ ಯಾಪ ಯಾಪ ಪಂಡ ಈ ವಾಟ್ಸಪ್ ನೆಟ್ ಬರೋ ದಯ ಮಲ್ತ ನಿಕ್ಲ ಓಲ ತರಕ್ಕೆ ಬರ್ರೆ ಓಚ್ ನಿಕ್ಲೆ ದಾದ ಹೆಲ್ಪ್ ಬೋರ್ಡು ದಾದ ಸಹಕಾರ ಬೋರ್ಡು ನಿಕ್ಲೆ ಕೇನ್ಲೆ ನಮ್ಮ ದಾ ಸಾಧ್ಯತೆನ ನ್ಯಾಯಬದ್ಧವಾದ ಏನು ಮಲ್ಪುನ ಕೆಲಸ ಖಂಡಿತವಾದ ಎಂಕುಲು ಮಲ್ಪ ಆ ವಿಚಾರ ಸಂಬಂಧಪಟ್ಟಿದ್ದು ಬಹುಶಃ ಈ ಪ್ರದೇಶದ ಧೂಮ ಜಾಸ್ತಿ ಎಲ್ಲ ಮಾಡೋದು ಎಂಗ್ಲಂತೆ ಅಂಜಪ್ಪನಾಗಲ ಬಹುಶಃ ಇನಿ ಪೂರ ಇನ್ನೀಗಲ ಕುಂಪಲ ಶಾಲೆಡು ಆ ಸ್ಟೇಜ್ ಆಡಿತ್ತಿಂದ ಗಲಾಟೆ ಮತ್ತು ಸ್ಟೇಜ್ ಕಟ್ಟಿದ್ದೀನಿ ಬಹುಶಃ ಮೇರೆ ಹೆಂಗಿತ್ತಲ್ಲ ನೆನಪಾಪ ಓರ ಜನ ಜೋರು ಗಲಾಟೆ ಅದಕ್ಕೆ ಮೇಯ್ನ್ ರೋಡ್ ಹಿಡಿದು ಮುಕುಲು ಕಾಂಕ್ರೀಟ್ದ ಸಂದರ್ಭ ಇಂದು ಪೂರ ಅಲ್ತ ಇತಿಹಾಸ ಆ ನಿಕ್ ಸೊ ಯಾನ್ ದಾಯ ಪನ್ಪಂಡ ಪೂರ ಎಡ್ಡೆ ಇತ್ತದು ಒರಿ ಒರಿ ಸಹಕಾರ ಕೊರ್ದು ನಿಕ್ಲ ಎಡ್ಡೆ ಜೀವನ ನಿಕ್ಲ ಜೋಕುಲು ಎಡ್ಡೆ ಕೊರ್ದು ಬಿತ್ತಬಹುದು ಒಂದು ಖುಷಿ ಖುಷಿ ಇದ್ದ ವಾತಾವರಣ ಕೊರ್ಪನ ಜವಾಬ್ದಾರಿ ಅದು ನಿಕ್ಲ ನಿಕ್ಲ ಪೂರ ಇನಿ ಜವಾಬ್ದಾರಿ ಐಕ್ ನಿಕ್ಲ ಪೂರ ನಿಕ್ಲ ಸಹಕಾರ ನಿಕ್ಲ ಆಶೀರ್ವಾದ ಕೊಡು ಬಂದು ಕೊಲ್ಲಿ ಶ್ರೀ ನಾಗಬ್ರಹ್ಮಸ್ಥಾನದ ಧರ್ಮದರ್ಶಿ ಶ್ರೀ ಭಾಸ್ಕರ್ ಐತಾಳ್, ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಸಂತೋಷ್ ಶೆಟ್ಟಿ ಅಸೇಗೋಡಿ, ಮಾಜಿ ತಾಲೂಕ್ ಪಂಚಾಯತ್ ಅಧ್ಯಕ್ಷರು ಮೊಹಮ್ಮದ್ ಮೋನು, ಸುರೇಶ್ ಭಟ್ನಗರ, ದಿನೇಶ್ ಕುಂಪಲ, ದೀಪಕ್ ಪಿಲಾರ್, ಕಿಶೋರ್ ಗಟ್ಟಿ, ಸತೀಶ್ ಉಳ್ಳಾಲ, ಜಕಾರಿಯಾ ಮಲಾರ್, ಬಶೀರ್ ಕೊಡಂಗೆರೆ, ಪುರುಷೋತ್ತಮ್ ಶೆಟ್ಟಿ ಪಿಲಾರ್, ಶಾಲಿನಿ ಶೆಟ್ಟಿ, ಬಶೀರ್ ಮುಂಡೋಳಿ, ವಿದ್ಯಾಧರ್ ಶೆಟ್ಟಿ ಪೊಸಕುರಲ್ ಕಾರ್ಯಕ್ರಮದ ಪಾಲ್ಪಡೆದು ಕಿಟ್ಟಲೆನ್ ಪಟ್ಟಿಯರು.